ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರುವಾಸ್ತುಲು ಟಾಕ್ಸ್. ಸೊ ಮಸ್ತ್ ಸಮಯದ ಬೊಕ್ಕ ಒಂದು ಪೊರ್ಲದ ವ್ಲಾಗ್ ದೊಟ್ಟಿಗೆ ನಿಖಿಲ್ ಎದುರು ಬೈದೆ ಇನ್ಸುಲ್ಲರ್ ಮಾತಿರ್ಲ ಸೌಖ್ಯತೆ ನ್ಯಾಲ ಸೌಖ್ಯ. ನಮ್ಮ ಚಾನೆಲ್ ಈತ ದಿನ ನಿಖಿಲ್ ವ್ಲಾಗ್ಸ್ ತೂ ಅಂತಾರೆ, ಒಂದ್ ಜಾತಿಯನ್ನ ಹೋಸ್ಟ್ ವಿಡಿಯೋ ನಿಖಿಲ್ ತೂ ಅಂತಾರೆ. ಒಂದು ಚೂರು ಪನಿತ ಚೇಂಜ್ ಮನ್ಪುಗತೆ ಅಂದ ಚೇಂಜಸ್ ಬೋರ್ಡು ವ್ಲಾಗ್ ನಿಕ್ಲಿಗೆ ದಾದ ತಿಕ್ಕೊಂಡು ಎನ್ನ ಡೈಲಿ ಲೈಫ್ ಕುಂಟಾರ್ದುನ್ ಬಾಚಂದೆ ಕುನ್ ಪಾತಿರ್ನು ಈತೆ ನಾನು ಒಂಚೂರು ಚೇಂಜಸ್ ಉಪ್ಪಡು ನಿಕ್ಲೆಗೋಸ್ಕರ ಒಂದ್ ಜಾತ್ ಇನ್ಫಾರ್ಮೇಶನ್ ಕೊರ್ರೆಗೋಸ್ಕರ ಯಾನ್ ಒಂಚಿ ಹೊಸತ್ ಕಾಂಟೆಂಟ್ ಮಂತೊಂದುಲ್ಲೆ ಮೊರನೆ ಐತಾರಾತೆ ನಮ್ಮ ಲೋಗೋ ಲಾಂಚ್ ಆಂಡ್ ಶರವು ಟೆಂಪಲ್ಡ್ ಲೋಗೋನ್ ಲಾಂಚ್ ಮಂತ್ ಅಂಚಿನ ಕಟ್ಟಿಲ್ ಬೊಕ್ಕ ಪೊಳಲಿಗೆ ಪೋದು ಕೈ ಮುಗಿದು ಬೈದ ನಮ್ಮ. ಸೊ ಆ ವಿಡಿಯೋ ನೇರ್ಲ ತೂದು ಜನರ ಅಪ್ಪ ತೂದು ಬಲೆ. ಸೊ ದಾದ ಪನ್ನಗ ಪ್ರೋಗ್ರಾಮ್ ದ ನೇಮ್ ಬತ್ತದು ಪಟ್ಟಂಗ ಪಂಡ ದಾದ ಕುಲ್ದು ಪಾತಿರ್ನು ಹರಿಕತೆ ಪಾತಿರ್ನು ಅಂದತೆ ಅವೇನೆ ನಮ್ಮ ಮನ್ಪುಗ ಚೂರು ವಿಭಿನ್ನ ರೀತಿಡ್ ಸಮಾಜಡ್ ಏತ ಒಂಜಿ ಸಾಧನೆ ಮಂತನಕಲು ಉಲ್ಲೇರ್ ಕೆಲವೊಂದ್ ಜಾತ್ ಚಲದೀದ್ ದಾದಾಂಡ್ಲ ಸಾಧನೆ ಮನ್ಪುಡ್ ಪನ್ಪುನಕಲು ಉಲ್ಲೇರ್ ಅಂಚಿನಕ್ಲೇನು ನಿಕ್ಲೆದುರುಕಂತದ್ ಅಕಲ ಜೀವನ ಚರಿತ್ರೆನು ನಿಕ್ಲೆದುರು ದೀಪುನಂಚಿನ ಒಂಜಿ ಕಿನ್ಯ ಬೇಲೆನ್ ಯಾನು ಮಂತೊಂದುಲ್ಲೆ ವ್ಲಾಗ್ ಮಾತ್ರ ಇತ್ತನ ಯಾವಂದು ವ್ಲಾಗ್ ದ ಒಟ್ಟಿಗೆ ಇನ್ಫಾರ್ಮೇಶನ್ ವಿಡಿಯೋ ಅದು ಒಂಜಿ ಕಿನ್ಯ ಮಟ್ಟದ ಪಾಡ್ಕಾಸ್ಟ್ ಲಕನೆ. ಬಟ್ ಪಾಡ್ಕಾಸ್ಟ್ ಅತ್ ನಮ್ಮಿಟ್ ಫನ್ ಉಪ್ಪುಂಡು, ಕುಕಿಂಗ್ ಉಪ್ಪುಂಡು, ಒಂದ್ ಜಾತ್ ಇಂಟ್ರೆಸ್ಟಿಂಗ್ ಥಿಂಗ್ಸ್ ಮಾತ್ರ ಮಿಕ್ಸ್ ಆದ್ ಟೋಟಲ್ ಪ್ಯಾಕ್ ಆಫ್ ಎಂಟರ್ಟೈನ್ಮೆಂಟ್ ನಿಕ್ಲ ಎದುರು ಕಾಂಟೆಂಟ್ ಕನೊಂದುಲ್ಲ ಯಾನ್ ನಿಕ್ ಸಪೋರ್ಟ್ ಮನ್ಪೋರ್ ಪಂದೇನದ ಇದ ಮುಟ್ಟ ವ್ಲಾಗ್ಸ್ ಏತ ನಿಕ್ಲಿಂಗ್ ಸಪೋರ್ಟ್ ಮಂದರ ಅಂಚನೆ ಸಪೋರ್ಟ್ ಈ ಪಾಡ್ಕಾಸ್ಟ್ ಈ ಇಂಟರ್ವ್ಯೂಗ್ಲ ತಿಕ್ಕೊಂಡು ಪಂದೇನದ ಮಾತಿರ್ಲಕ್ಕೇನರ್ ಪ್ರೋಗ್ರಾಮ್ ದ ಕಂಟೆಂಟ್ ದ ಪುದರ್ ಪಟ್ಟಂಗ ದಾಯದೀನಿ ಪಂದಂದು ದಾಯದಿಯರ ಬಲ್ಲಿ ನಮ ಕುಲೊಂದು ಪಾತಿರ್ನು ಒಂಜಾತ್ 2 ಗಂಟೆದ ಬುಡ್ತು ಪಾತಿರ್ನು ತೆಲಿಪುನು ಬಂದ್ ಪನ್ನಗ ಇಲ್ಲದ ಪನ್ಪೀರ್ ಏತು ಪಟ್ಟಂಗ ಹಾಕುವ ಮರೇತಿ ಅಲ್ಲಿ ಪಟ್ಟಂಗ ಹಾಕಿರ ಪೋತಲ್ ಪಂದನ್ ಆ ಪಟ್ಟಂಗ ಪನ್ಪುನ ವರ್ಡ್ ಏತು ಫನ್ ಉಂಡ ಆತೇ ಫನ್ ನಮ್ಮ ಈ ಪಾಡ್ಕಾಸ್ಟ್ ಇಡ್ಲ ಉಪ್ಪುಡು. ಸೊ ದಾದ ಬಂದ್ ಪನ್ನಗ ನಮ್ಮ ಪಾಡ್ಕಾಸ್ಟ್ ಪಟ್ಟಂಗ ಪಂದ್ ಗೊತ್ತಾಂಡ ಪಟ್ಟಂಗದ ಲೋಗೋ ತೂತರ ನಿಕಲ್ ಮುರನಿ ಕೆಲವರು ತೂದು ಪರಿ ಕೆಲವರು ತೂದು ಪುಜರ್. ಸೊ ತೂದು ಬಲೆ ನಮ್ಮ ಇಂಟ್ರೋಲ ಉಂಡು ಅಂಚೆನೆ ನಮ್ಮ ಸ್ಪಾನ್ಸರ್ ನಕ್ಲ ಬಗ್ಗೆ ಎಲ್ಲ ಪಂಡ್ರಂಡು ತೂದು ಬಲೆ ಪಟ್ಟಂಗ ವಿತ್ ವಿಜಯ್ ಜೀವಿತ. Sponsored by AV Place, Adimahi Designs and Events, Chili's Masala. ಓಹ್ ಬತ್ತಾರ ತೂದಾಂಡ ಇಂಟ್ರನು ಎನ್ಸೊಂಡ್ ಪನ್ಲೆ ಬರಿ ಬಂಗ ಬತ್ತದು ಮಂದ ಆಯ್ತೊಟ್ಟಿಗೆ ನಮ್ಮ ಮೂಜಿ ಸ್ಪಾನ್ಸರ್ ನಕಲ್ ನಿಕಲ್ ತೂದುಪ್ಪರ್ AV ಬ್ಲೀಸ್ ಆದುಪ್ಪು ಅಂಚೆನೆ ನಮ್ಮ ಆದಿಮಹಿ ಡಿಸೈನ್ಸ್ ಅಂಡ್ ಈವೆಂಟ್ಸ್ ಮೊಕಲ್ನಾದುಪ್ಪು ಅಂಚೆನೆ ಚಿಲೀಸ್ ಮಸಾಲಾ ಮೊಕಲ್ನಾದುಪ್ಪು ನಮ್ಮ ಮೂಜಿ ಪ್ರೌಡ್ಲಿ ಸ್ಪಾನ್ಸರ್ಸ್ ಮೊಕ್ಲಿಗೆ ಏನ್ ಫಸ್ಟ್ ಥ್ಯಾಂಕ್ ಯು ಪನ್ಪೆ. ಬ್ಯಾಗ್ ಬಂದ್ ಪನ್ನಗ ದಾಲ ಇಜ್ಜ ಅಂದೆ ಖಾಲಿ ಪಟ್ಟಂಗ ಅಂತ ಪನ್ಪುನ ಅಂಚೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಂದುಲ್ಲೆ ಬಂದ್ ಪನ್ನಗ ಸ್ಪಾನ್ಸರ್ ಮನ್ಪುರೆ ರೆಡಿ ಆತೀರ ಅನ್ಸಾದ್ ಮಸ್ತ್ ಖುಷಿ ಆವೊಂದುಂಡು ಏಳ್ತಿಕ್ಕುರಿ ಇಂಚ ಪನ್ಪನ್ಲೆ ಅನ್ಸಾದ್ ನಮ್ಮ ಸ್ಪಾನ್ಸರ್ ನಕ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬಿಲೀವಿಂಗ್ ಇನ್ ಮೀ. ಅಂಚನೆ ನಿಖಲ್ ಮಾರ್ಕೆಟಿಂಗ್ ಜಾಸ್ತಿ ಅವಡ್ ಪನ್ಗೆ ಅನ್ ಪ್ರೇ ಮನ್ಪೆ. ಸೊ AV ಬ್ಲೀಸ್ ದಕ್ಕಲ್ನ ಒಂದ್ ಜಾತ್ ಪ್ರಾಡಕ್ಟ್ಸ್ ಉಂಡು ಆ ಪ್ರಾಡಕ್ಟ್ಸ್ ದ ಮಾತ ಹೈಲೈಟ್ ಕೊರ್ಪೆ ನಿಕ್ಲಿಗೆ ಬೋರ್ಡು ಪಂದಿತ್ತಿನ ತಿರ್ತು ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ತೇನೆ ನಿಕ್ ಆರ್ಡರ್ ಮಂತಂಡ. ಸೊ ಅಂಚೆನೆ ನಮ್ಮ ಆದಿಮಹಿ ಡಿಸೈನ್ಸ್ ದಾದ ಉಂಡು ನಮ್ಮ ಒಂಜಾತ್ ಈವೆಂಟ್ಸ್ ಉಪ್ಪುಂಡು ಬರ್ಡೇ ಅದುಪ್ಪು ನಮ್ಮ ಮಕ್ಕಳ ಬರ್ಡೇ ಅದುಪ್ಪು ಅತ್ರ ನಮ್ಮ ಮಕ್ಳಿಗೆ ಒಂಜಿ ಮೋನೆಡ್ ತೆಲಿಕೆನು ಕನೋಡು ಪನ್ಪುನಂಚಿನ ಇಂಟೆನ್ಷನ್ ಅದನ್ನೆಲ್ಲ ಗಿಫ್ಟ್ ಪ್ಲಾನ್ ಮಂತೊಂದುಪ್ಪು ನಮ್ಮ ಗೊತ್ತಾಪುಜಿ ಮೆರಡ ಪ್ಲೆಂಟಿ ಆಫ್ ತದ ಪನ್ಪುನು ಐಡಿಯಾಸ್ ಉಂಡು ಸೆವರಲ್ ಟೈಪ್ಸ್ ಆಫ್ ಕೈಂಡ್ಸ್ ದಾಗ ಗಿಫ್ಟ್ ಆರ್ಡ ಕೈಟ್ ಉಂಡು. ಸೊ ಫ್ರೇಮ್ಸ್ ಆದುಪ್ಪಡು, ಹ್ಯಾಂಪರ್ಸ್ ಆದುಪ್ಪಡು, ಮ್ಯಾಗಝೀನ್ಸ್ ಆದುಪ್ಪಡು, ಕೀ ಚೈನ್ಸ್ ಆದುಪ್ಪಡು ದಾದ ಬೋರ್ಡು ಪನ್ಲೆ ನಿಕ್ಲಿಗೆ ಒಂಜಿ ಐಡಿಯಾ ಪಂಡ ಅವೆ ಇಂಚಿಂಚ ಮಂತ್ ಕೊರ್ಪೆರಾರು. ಸೊ ಅವೆಲ್ ನಿಕ್ಲಿಗೆ ಬೋರ್ಡು ಪಂದಿತ್ತನ ಅರ ನಂಬರ್ ಕೊರ್ಪೆ ಕಾಂಟ್ಯಾಕ್ಟ್ ಮಂತ್ಲೆ. ಇನ್ಸ್ಟಾಗ್ರಾಮ್ ಪೇಜ್ ಯಾನ್ ನಮ್ಮ ಕಮೆಂಟ್ ಬಾಕ್ಸ್ ಪಿನ್ ಮಂತುಪ್ಪ. ನೆಕ್ಸ್ಟ್ ನಮ್ಮ ಥರ್ಡ್ ಲಾಸ್ಟ್ ಬಟ್ ನಾಟ್ ದಿ ಲೀಸ್ಟ್ ಚಿಲೀಸ್ ಮಸಾಲಾ ನಮ್ಮ ಉಡುಪಿದ ಒಂಜಿ ಪ್ರೌಡ್ ಮಸಾಲಾ ಪ್ರಾಡಕ್ಟ್ ಪನ್ಲಿ ನಮ್ಮ ಬ್ರ್ಯಾಂಡ್ ಪನ್ಲಿ ಮೊಗಲ್ ನಮಕ್ ಸ್ಪಾನ್ಸರ್ ಮತ್ತೊಂದುಲ್ಲೇರ್ ನಮ್ಮ ಗೆಸ್ಟ್ ನಕ್ಲಿಗ್ಲ ಮೊಗ್ಲ ಕಟ್ಟಿದ ಸ್ಪಾನ್ಸರ್ಶಿಪ್ ಐಟಮ್ಸ್ ತಿಕ್ಕೊಂದು ಮೊಕ್ಲ ದಾದ ಮಾತ ಬಂದ್ಪನ ಕಬಾಬ್ ಮಸಾಲಾ, ಫಿಶ್ ಮಸಾಲಾ, ಕೋರಿ ಸುಕ್ಕ, ಕೋರಿ ಮಸಾಲಾ, ದೆನ್ ಸಾಂಬಾರ್, ರಸಮ್ ಇಂಚಿನ ಒಂಜಾತ್ ಟೈಪ್ ದ ಪೌಡರ್ಸ್ ಮಾತ ಅವೈಲೇಬಲ್ ಉಂಡು. ಸೊ ನಿಕ್ಲಿಗ್ ಬೋರ್ಡ್ ಇತ್ತನ ರುಚಿ ನಂಚಿನ ಅಡಿಗೆ ಬೋರ್ಡು ಬಂದಿತ್ತನ ಡೂ ಕಾಂಟ್ಯಾಕ್ಟ್ ದಮ್ ಅಕ್ಲ ನಂಬರ್ಲ ಅಕ್ಲ ಇನ್ಸ್ಟಾಗ್ರಾಮ್ ಪೇಜ್ ಅಲ್ಲಿ ನಿಕ್ಲಿಗೆ ಕೊಡ್ದುಪ್ಪಯಾನ್. ಅಂಡ್ ಸ್ಪಾನ್ಸರ್ ದ ಬಗ್ಗೆ ಪಾತಿರ್ದಾಂಡ್ ನನ್ನ ದಾದ ಬಂದು ಪನ್ನಗ ನಿಕ್ಲಿಗ್ ಒಂಜಿ ಡೌಟ್ ಉಪ್ಪು ಪಟ್ಟಂಗನ್ ಎಂಕಲ್ ದಾಯ್ತು ಓಡು ಪಂದನ್ ಆನ್ಸರ್ ಬೋರ್ಡ್ ಪಟ್ಟಂಗಡ್ ನಿಕ್ಕಲ್ ದಾದ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಪನ್ಪನ್ನಗ ಅನ್ಲಿಮಿಟೆಡ್ ಟಾಕ್ ಅಂಚೆನೆ ಎಂಟರ್ಟೈನ್ಮೆಂಟ್, ಫನ್ ಮೂವ್ಮೆಂಟ್, ಕುಕ್ಕಿಂಗ್, ಟಾಸ್ಕ್ ದಾದ ಬೋರ್ಡು ನಿಖಲದಲ್ಲ ಎಕ್ಸ್ಪೆಕ್ಟೇಷನ್ ಇತ್ತಂಡ ಅವೇನ್ ಎಣ್ಣ ಪನ್ಲೆ ಅವೇನ್ ಫುಲ್ಫಿಲ್ ಮನ್ಪುನಂಚಿನ ಜವಾಬ್ದಾರಿ ಎನ್ನ ಆಡಿಯನ್ಸ್ 100% ಫುಲ್ ಪ್ಯಾಕ್ಡ್ ಎಂಟರ್ಟೈನ್ಮೆಂಟ್ ಕೊರಡು ಪನ್ಪುನಂಚಿನ ಉದ್ದೇಶಡ್ ಈ ಒಂಜಿ ಕಂಟೆಂಟ್ ಯಾನ್ ಸ್ಟಾರ್ಟ್ ಮಂದೆ. ಎನ್ನ ಬೆನಿಫಿಟ್ ಅತ್ತಂಡಲ
ಖಾಲಿ ವ್ಲಾಗ್ ಮಾತ್ರ ಬೊಡ್ಚಿ ಒಂಜಿ ವಿಭಿನ್ನ ರೀತಿಡ್ ಕೊರ್ಕ ಪನ್ಪುನಂಚಿನ ನಿಟ್ಟಿಡ್ ಈ ಪಟ್ಟಂಗನ್ ಯಾನ್ ಸುರು ಮಂತೊಂದುಲ್ಲೆ. ಸೊ ನಿಖಿಲ್ನ ಸಪೋರ್ಟ್ ಬೋಡು, ನಿಖಿಲ್ ಏತ್ ಶೇರ್ ಮನ್ಪುವರ್, ಏತ್ ವ್ಯೂಸ್ ಕನಪರ್ ಅಂಚನೆ ಕಮೆಂಟ್ ಮನ್ಪೊಡು ನಿಖಿಲ್ ಮಾತೆರ್ಲ. ಸೊ ನಿಖಿಲ್ನ ಕಮೆಂಟ್ ಎಂಕ್ ದಾದ ಪನ್ಪುನು ಬೇರೆ ತಟದ್ ಎದುರು ಪೋ ಪನ್ಪುನಂಚಿನ ಒಂಜಿ ಕಮೆಂಟ್ ಆದುಪ್ಪುಂಡು. ಐಕೋಸ್ಕರ ನಿಖಿಲ್ನ ಲೈಕ್, ನಿಖಿಲ್ನ ಶೇರ್, ನಿಖಿಲ್ನ ಸಬ್ಸ್ಕ್ರಿಪ್ಷನ್ ಅಂಚನೆ ನಿಖಿಲ್ನ ಕಾಮೆಂಟ್ ಒಂದು ಮಾತಲ ಎಂಕ್ ಒಂಜಿ ಪ್ರೋತ್ಸಾಹ ಆದುಪ್ಪುಂಡು. ಅಲ್ಲಕ್ ನಿಕ್ಲೆಗ್ ಒಂಜಿ ಡೌಟ್ ಉಪ್ಪು, ಮೋಲ್ ಏರ್ನ ಪಾಡ್ಕಾಸ್ಟ್ ಮನ್ಪೋಲಪ್ಪ ಪಂದೊಂದು. ನಿಕ್ಲೆಗ್ ಏರ್ನ ಜೀವನ ಚರಿತ್ರೆ ತೂಯರೆ ಇಷ್ಟ ಉಂಡು ಅಕ್ಲೆನ ಕಮೆಂಟ್ ಪಾಡ್ಲೆ, ಅಕ್ಲೆನ್ ಕಾಂಟ್ಯಾಕ್ಟ್ ಮನ್ಪುನಂಚಿನ ಪ್ರಯತ್ನ ಎಂಕಲ್ ಮನ್ಪುವ. ಅಕ್ಲೆನ ಜೀವನ ಚರಿತ್ರೆನ್ ಅಕ್ಲನೊಟ್ಟಿಗೆ ಕಳೆಪುನಂಚಿನ ಫನ್ ಮೂಮೆಂಟ್ನ್ ನಿಕ್ಲೆನ ಎದುರು ಕನಪುನಂಚಿನ ಪ್ರಯತ್ನನು ಈ ಜೀವಿತ ಮನ್ಪೋಲ್. ಅಂಚನೆ ಯಾನ್ ಏನೇನ್ ಮತ್ತ ಪ್ಲಾನ್ ಮಂದೆ ಪಂದ್ ನಿಕ್ಲೆಗ್ ಡೌಟ್ ಇತ್ತಂಡ ಇನ್ಸ್ಟಾಗ್ರಾಮ್ ಆದುಪ್ಪಡ್, ಯೂಟ್ಯೂಬ್ ಆದುಪ್ಪಡ್ ಟ್ರೆಂಡ್ ಉಡುಪುನಕಲ್ ಅಂಚನೆ ದಾದಾಂಡಲ ಒಂಜಿ ದಾದ ಪನ್ಪುನು ಸಾಧನೆ ಮನ್ಪುನಕಲ್ ಅತನ ಓವಾಂಡ್ಲ ಒಂಜಿ ಫೀಲ್ಡ್ ಬೇಲೆ ಮಂತೊಂದಿತ್ತದ ಅಕ್ಲಿಗ್ ರೆಕಗ್ನೈಸೇಷನ್ ತಿಕ್ಕಂದೆ ಉಪ್ಪುನಕಲ್ ಬೊಕ್ಕ ದುಂಬುದ ಕಾಲಡ್ ಮಾತ ದೊಡ್ಡನಕಲ್ ಮಾತ ಇತ್ತೊಂತೆರ್ ಆಸ್ಪತ್ರೆ ಉಪ್ಪುನಂಚಿನ ಆಸ್ಪತ್ರೆ ಇಜ್ಜನಂಚಿನ ಟೈಮಡ್ ದೊಡ್ಡನಕಲ್ನ ಮರ್ದದಾದ ಉಂಡು ಐತ ಮುಖ್ಯನೇ ನಮ್ಮ ಸೀಕ್ ಸಂಕಡಲು ಕ್ಯೂರ್ ಆವೊಂದಿತ್ತನಿಗೆ. ಅಂಚಿನ ದೊಡ್ಡನಕಲ್ ಬಾರಿ ಕಮ್ಮಿ ಇತ್ತೆ ತಿಕ್ಕುನು ಸ್ವಲ್ಪ ವರ್ಷ ಮಾತ ಆತಿನಕಲ್ ಅಂಚಿನಕಲ್ನ ಆಯ್ ಬೊಕ್ಕ ಸಮಾಜದ ಅದನ್ನೆಲ್ಲ ಕೊಡುಗೆನು ಕೊರ್ದು ಇತ್ತಕ್ಲೆ ನೇರ ರೆಕಗ್ನೈಸ್ ಮಂತುಪ್ಪುಜೆರ್ ಅಕಲ್ನ. ಅಂಚೆನೆ ದಾದಾಂಡ್ಲ ಒಂಜಿ ಇನ್ಫಾರ್ಮೇಟಿವ್ ಜೋಕುಲೆಗ್ ಆದುಪ್ಪಡ್, ಸ್ಟೂಡೆಂಟ್ಸ್ ಆದುಪ್ಪಡ್, ಮಲ್ಲಕ್ಲೆಗ್ ಆದುಪ್ಪಡ್ ಮಾತ್ರೆಗ್ಲ ಒಂಜಿ ಇನ್ಫಾರ್ಮೇಟಿವ್ ಆಪುನಂಚಿನ ವಿಡಿಯೋ ಮಾಡ್ಕೊಡು ಪಂದುಲ್ಲೆ. ನಿಕ್ಲೆಗ್ ಏರನ್ಲ ಗುರ್ತ ಇತ್ತಂಡ ಟ್ಯಾಲೆಂಟ್ ಉಪ್ಪುನಕಲ್ ಇತ್ತ ಹ್ಯಾಂಡಿಕ್ಯಾಪ್ಡ್ ಆದಿ ಅಂಗವಿಕಲ ಆದಿತ್ತದ ಅಕಲ್ ಕೆಲವೊಂಜಿ ಜನ ಆರ್ಟ್ ಮಾತ ಮನ್ಪುವೆರ್ ಅಕ್ಲೆನ ಏರ್ಲ ರೆಕಗ್ನೈಸ್ ಮಂತುಪ್ಪುಜೆರ್. ನಾಲ್ಗೋಡಿದ ಉಲೈಡ್ ಉಪ್ಪುನಂಚಿನ ಪ್ರತಿಭೆ ಅದೆ ಒರಿವೆರ್. ಅಂಚಿನಕ್ಲೆಗ್ ಒಂಜಿ ಅವಕಾಶ ನಮ್ಮ ಈ ಪಟ್ಟಂಗಡ್ ಉಂಡು. ಅಂಚೆನೆ ಮಸ್ತ್ ಸಾಧನೆ ಮಂತುಪ್ಪುವೆರ್ ಅಕ್ಲಿಗ್ ರೆಕಗ್ನೈಸೇಷನ್ ಇಪ್ಪುಜಿ. ಅಂಚೆನೆ ಎರಡ್ಲ ವಿಮೆನ್ಸ್ ಆದಿಪ್ಪು ಇಂಡಿಪೆಂಡೆಂಟ್ ಆದ್ ವರ್ಕ್ ಮನ್ಪೊಡು, ಇಂಡಿಪೆಂಡೆಂಟ್ ಆದ್ ಸಮಾಜಡ್ ತನ್ನ ಕಾಡ್ ತಾನು ಉಂತು ತೋಜ್ಪಾಡು ಪಂಚ ಚಾಲ ಮಸ್ತ್ ಉಪ್ಪುಂಡು ಅಕ್ಲೆಗ್. ಅಕಲ್ನ ಪಾಡ್ಕಾಸ್ಟ್ ಮನ್ಪುನಂಚಿನ ಒಂಜಿ ಪ್ರಯತ್ನ ಉಂಡು. ನಿಕ್ಲೆಗ್ ಏರಂಡ್ಲ ನಿಕ್ಲೆಗ್ ಈ ಪಾಡ್ಕಾಸ್ಟ್ ಗ್ ಮೊಕುಲು ಅರ್ಹ ವ್ಯಕ್ತಿಲು ಮೊಕಲ್ ಒಂಜಿ ಪಾಡ್ಕಾಸ್ಟ್ ತೂವಡಪ್ಪ ಪಂದಿತ್ತಂಡ ನಿಕ್ಲ ಫ್ರೆಂಡ್ ಸರ್ಕಲ್ ಆದುಪ್ಪಡ್, ನಿಕ್ಲ ನೆರೆಕರೆಟ್ ಆದುಪ್ಪಡ್, ನಿಕ್ಲ ಊರುಡ್ ಆದುಪ್ಪಡ್ ಅತ್ತನ ನಿಕ್ಲ ಕಾಂಟ್ಯಾಕ್ಟೆಡ್ ಆದುಪ್ಪಡ್ ಏರಡ್ಲ ಗುರ್ತ ಇತ್ತಂಡ ನಮಕ್ ನಮ್ಮ ಶೇರ್ ಮಂತನಾಂಡ್ ಎನ್ನ ನಂಬರ್ ಯಾನ್ ಪಾಡ್ದುಪ್ಪೆ ನಿಕ್ಲ್ ಮೆಸೇಜ್ ಮಂತ್ ವಾಟ್ಸ್ಆಪ್ ಮಂತ್ ಅದನ್ನ ಕಾಲ್ ಮನ್ಪೊಲಿ ಎಂಡ ಪಂಡಾಣ ಇಂಚ ಒಂಜಿ ಉಲ್ಲೇರ್ ಅಕ್ಕ ಪಂದಂದ್. ಸೊ ಅಕಲ್ನ ನಮ್ಮ ಇಂಟರ್ವ್ಯೂಸ್ ಮನ್ಪುನಂಚಿನ ಪ್ರಯತ್ನ ಮನ್ಪುವ. ಸೊ ನಿಕ್ಲ್ ಮನ್ಪಡ ಎನ್ನ ಬೇಲೆ ಒಂಜಿ ನಿಕ್ಲ್ಡ ಆ ಟ್ಯಾಲೆಂಟ್ ಇತ್ತನಲ್ಲ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಅತನ ನಿಕ್ಲೆಗ್ ಆ ಟ್ಯಾಲೆಂಟ್ ಇತ್ತನಲ್ಲ ನಿಕ್ಲೆಂಗ್ ಕಾಲ್ ಮನ್ಪೊಲಿ. ನಿಕ್ಲೆಗ್ ಒಂದ್ ಡೌಟ್ ಉಪ್ಪು, ಪಾಡ್ಕಾಸ್ಟ್ ಪನ್ಪಲ್, ಇಂಟರ್ವ್ಯೂ ಪನ್ಪಲ್, ರೆಸಿಪಿ ಪನ್ಪಲ್ ದಾದ ಮೂಲ್ ಸೆಟಪ್ ರೆಡಿ ಮಂದಲ ಪಂದಂದ್ ಇಜ್ಜಿ ನಮ್ಮ ಎಲ್ಯ ಮಟ್ಟದ ಪಾಡ್ಕಾಸ್ಟ್ ನನ್ನ ದುಂಬಗೊಲ್ಲ ದೇವರ ಎತ್ತಾಂಡ ಸೆಟಪ್ ಮನ್ಪೊಲಿ ಅಂಡ ಇತ್ತ ಎಂಚ ಮಂತೊಲ್ಲ ಪಂದ ನಿಕ್ಲೆಗ್ ಒಂದ್ ಡೌಟ್ ಇತ್ತಂಡ ನಮ್ಮ ಪಾಡ್ಕಾಸ್ಟ್ ನಮ್ಮ ಗೆಸ್ಟ್ ಏರುಲ್ಲೆರ್ ಅಕಲ್ನ ಇಲ್ಲಗ ಕುದ್ದಾದ್ ನಮ್ಮ ಟೀಮ್ ದೊಟ್ಟಿಗೆ ಪೋದು ನಮ್ಮ ಅಲ್ಪ ವಿಡಿಯೋನ್ ಮನ್ಪುವ. ದಾಯಿ ಒಂಜಿ ರೀಸನ್ ಪನ್ಪನ್ನಾಗ ಒಂಜಿ ಅಕ್ಲಿಗಿತ್ತ ನಮ್ಮ ಇಲ್ಲಗ್ ಬತ್ತನ ಒಂಚೂರು ಅನ್ಕಂಫರ್ಟೇಬಲ್ನೆಸ್ ಉಪ್ಪುಂಡು ಐಕ್ ನಮ್ಮ ಅಕ್ಲ ಇಲ್ಲಗೆ ಪೋಂಡ ಅಕ್ಲಿಗ್ ಕಂಫರ್ಟೇಬಲ್ನೆಸ್ ಉಪ್ಪುಂಡು ಅಕ್ಲಿಗ್ ಬೋಡೆಲಕ್ ಅಕ್ಲಿಗ್ ಇಪ್ಪೊಲಿ ಅವು ಒಂಜಿ ರೀಸನ್ಗ್. ಅಂಚನೆ ನಮಕ್ ಒಂಜಿ ಅದು ಯುನೀಕ್ ಆದ್ ಮನ್ಪೊಲಿ ಮಾತೆಲ್ಲ ಮನ್ಪುಲಕ ಮನ್ಪುನೇರ್ದ್ ವಿಭಿನ್ನವಾದ ಮಂತನ ಶೋಕತೆ ಐಕೋಸ್ಕರ ಗೆಸ್ಟ್ ನಕಲ್ನ ಇಲ್ಲಗ್ ಪೋದು ಅವು ಎಂಚನೆ ಉಪ್ಪಡ್ ಒಂಜ ನಮ್ಮ ನಡತೊಂದು ಆದುಪ್ಪಡ್ ಅತ್ತನ ಕುದೊಂದು ಅತ್ತನ ಪಾತಿರೊಂದು ಏನಡಲ ಮಂತೊಂದು ನಿಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಕೊರ್ರೆ ಎಂಕಲ್ ಪ್ರಯತ್ನ ಮಂತೊಂದುಲ್ಲ. ಸೊ ನಿಕ್ಲ ಒಂಜೇ ರಿಕ್ವೆಸ್ಟ್ ದಾದ ಬಂದ್ ಪನ್ನಗ ನಮ್ಮ ಈ ಪಟ್ಟಂಗಗ್ ನಿಕ್ಲ್ನ ಮೋಕೆ ನಿಕ್ಲ್ನ ಪ್ರೋತ್ಸಾಹ ನನಾತ್ ಬೋಡು ನಿಕ್ಲ್ನ ಒಂಜಿ ದಾದ ಪನ್ಪುನು ಸಪೋರ್ಟ್ ಇತ್ತಂಡ ಎಂಕ್ ಈ ಪಟ್ಟಂಗನ ನೆಕ್ಸ್ಟ್ ಲೆವೆಲ್ ಕೊನೆರ ಸಾಧ್ಯ ಉಂಡು. ಸೊ ಅನ್ಸಾದ್ ಈ ವಿಡಿಯೋ ನಿಡೆಗೆ ಎಂಡ್ ಮನ್ಪುನಂಚಿನ ಪೊರ್ತು ಬೈದಂಡ್ ನಿಕ್ಲೆಗ್ ನೆತ್ತ ಬಗ್ಗೆ ದಾದ ಮತ್ತೆ ಡೌಟ್ ಇತ್ತು ನಾವೇನ್ ಮಾತ ನಿಕ್ಲೆಗೆ ಏನ್ ಕೊಡ್ತೆ ಆಯ್ತು ಇನ್ಫಾರ್ಮೇಶನ್ ನಿಕ್ಲೆಗೆ ಏನ್ ತೆರಿಪುನಂಚಿನ ಪ್ರಯತ್ನ ಮಂದೆ. ಅನ್ಸಾದ್ ನನ್ನ ನಿಕ್ಲ್ ಮನ್ಪುಡೈನ ಒಂಜಿ ನಮ್ಮ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮನ್ಪೊಡು ಪಟ್ಟಂಗಡ್ ಬರ್ಪುನಂಚಿನ ಒಂಜಾತ್ ಎಪಿಸೋಡ್ಸ್ ಮಾತ ತುಯರ ನಿಕಲ್ ರೆಡಿ ಆವಡು ಏಪ ಬರ್ಪುಂಡು ಬಂದು ಪನ್ನಗ ವಾರಡ್ ಒರ ನಮಕ್ ಈ ಎಪಿಸೋಡ್ ತುಯರ ತಿಕ್ಕೊಡು. ಸೊ ಎಸ್ ಗೈಸ್ ವೇಟ್ ಮಂತೊಂದು ಪುಲೆ ಇಂಟ್ರೆಸ್ಟಿಂಗ್ ಕ್ಯಾರೆಕ್ಟರ್ಸ್ ದ ಒಟ್ಟುಗು ನಿಕ್ಲ ಎದುರು ನಮ್ಮ ಪಟ್ಟಂಗ ಆಯ್ನತ್ ಬೇಗ.